पंजाब हरियाणा नदी पावर दिल्ली कैसे सितम कितनों पे ढाए ಕಾರ್ತಿಕ್ ಬಾರಿ ಎಂಟದ ಆಂಕರಿಂಗ್ ಜನಕ್ಲೇನ್ ಪೂರ ಮನೋರಂಜನೆ ಮಲ್ತದ ಪೂರ ಜನಕ್ಲೇನ್ ಪೂರ ಇನ್ವಾಲ್ವ್ ಮಲ್ತೇರು ಮಸ್ತ್ ತೆಲ್ಪಾಯಿರ್ ಗೇಮ್ಸ್ ಕೂಡ ಭಾರಿ ಶೋಕ್ ಮಲ್ತೇರು ಭಾರಿ ಖುಷಿ ಆಟ ಐ ರಿಯಲಿ ರೆಕಮೆಂಡ್ ಕಾರ್ತಿಕ್ नजरों से हाँ तेरी नजरें ಈಗ ಎಲ್ಲ ಲೆಕ್ಕ ಪಕ್ಕ ಒಂಜಿ 90% ऐसे तू मुझे सता रे कहाँ चल दूँ ये बता रे चुनरी चमके ही जाए रे हाय रे बना तू मुझे सता रे कहाँ चल दूँ ये बता रे चुनरी चमके ही जाए रे हाय रे ವಿಜೆ ಕಾರ್ತಿಕ್ ಮೂಲ್ಕಿ ಇನ್ನಿತ ಪ್ರೋಗ್ರಾಮ್ ಎಡ್ಡೆ ಸಕ್ಸಸ್ ಮಂದಿರು ಎಡ್ಡೆ ಟೈಮ್ ಮ್ಯಾನೇಜ್ಮೆಂಟ್ ಮಂದಿರು ಪೂರ ಆಡಿಯನ್ಸ್ ಎಲ್ಲ ಎಡ್ಡೆ ಎಂಟರ್ಟೈನ್ ಮಂದಿರು ಕೀಪ್ ಅಪ್ ದ ಗುಡ್ ವರ್ಕ್ ಥ್ಯಾಂಕ್ ಯು बहुत मस्त बहुत मस्त है, पूरा एंजॉय किया हम लोग ने, सब लोग ने एंजॉय किया, बहुत अच्छा लगा। थैंक यू।